ಹರೇ ಕೃಷ್ಣ. ನಾನು ಸವಿತಾ ಶೆಟ್ಟಿ, ಮುಂಬೈಡ್ದು. ಶ್ರೀ ಶ್ರೀ ರಾಧಾ ಗೋವಿಂದ ಪ್ರಣಾಮ ಮಲ್ತೊಂದು ಅಂಚನೆ ಶ್ರೀಲ ಪ್ರಭುಪಾದರಿಗೆ ವಂದಿಸ ಒಂದು ಎಂಗಲ್ನ ಶಿಕ್ಷಾ ಗುರು ಆಯ್ನ ಎಂಗಲ್ನ ಪ್ರಭುಜಿಗೆ ವಂದನೆ ಮಲ್ತೊಂದು ಎನ್ನ ಅನುಭವದ ರಡ್ಡು ಪಾತೆರನ್ನು ಪನ್ನೊಂದುಲ್ಲೆ. 2020 ಏಪ ಕೊರೋನಾ ಪನ್ಪಿನ ಒಂಜಿ ರೋಗ ಇಡೀ ಜಗತ್ತಿನ ಆವರಿಸದುಪ್ಪುನಗ ಇಲ್ಲಡ್ದು ಪಿದೈ ಪೂರ ಒಂದಿನ ಸಂದರ್ಭಡು ಭಗವಂತನ ಒಂಜಿ ಲೀಲೆ ಅರ್ನ ಒಂಜಿ ಕೃಪೆ ಬಂದೆ ಪನ್ನೋಡು ಶ್ರೀ ಶ್ರೀ ರಾಧಾ ಗೋವಿಂದ ಮಂದಿರ ಕುಳಯದಕ್ಕಲು ಆಯೋಜನೆ ಮಲ್ತಿನ ಆನ್ಲೈನ್ ಭಗವದ್ಗೀತಾ ಕ್ಲಾಸ್ ಸುಮಾರು 16 ಭಾಷೆಡಕ್ಕಲು ಒಂದು ಶುರು ಮಲ್ತಿದ್ರು. ಅಂಚೆ ದೇವಸ್ಥಾನಗಳ ಪೋರ ಇಜ್ಜಿ ಇಲ್ಲಡೆ ಕುದೊಂದು ಪ್ರಪಂಚದಾದ್ಯಂತ ಪೂರ ಇತ್ತಿನಕುಲು ಪ್ರಪಂಚಾದ್ಯಂತ ಇತ್ತಿನ ಮಾತೆರ್ಲೊಂದು ಝೂಮುಡು ಒಟ್ಟುಗಾದು ಒಂದು ಭಗವದ್ಗೀತಾ ಕ್ಲಾಸನ್ನು ಕೇಳಿನ ಭಾಗ್ಯ ತಿಕ್ಕೊಂಡು ಅಂಚನೆ ಭಕ್ತರನ್ನ ಸಂಗಲ್ಲ ಹಾಪುಣವ್ರು ಮಾತೆರ್ಲ ಒಟ್ಟುಗಾನ ಅಂಚ ಒಂದು ಸೋಷಲ್ ಮೀಡಿಯಾಡ್ ಮಸ್ತ್ ಜನಕಲ್ನ ವ್ಯಾಖ್ಯಾನ ಕೊರ್ಪೇರ ಅಂಡ ಒಂದು ಭಗವದ್ಗೀತಾ ಯಥಾರೂಪ ಪಂಡ ಗುರು ಪರಂಪರೆಡ್ ಬೈದಿನ ದೇವೇರ್ನ ವಾಣಿ ಇತ್ತಿನಂಚಿನ ಪ್ರಸಾರ ಮಲ್ಪನ ಒಂದು ಸಂಪ್ರದಾಯ. ಯಾನ್ಲ ತುಂಬ ಒಂಜಿ ಪ್ರತಿ ದೇವಸ್ಥಾನ ಹೋದು ದಿನಕ್ಕೊಂಜಿ ದೇವೇರ್ನ ಉಪವಾಸ ಮಲ್ತೊಂದು ಅವಳು ಪರಕೆ ಪೂಜೆ ಪುರ ಮಲ್ತೊಂದು ಇತ್ತಿನದು ಐತ ಫಲವಾದದಾದನ ಇನಿಕ್ ಪರಮ ಸತ್ಯನ ಅರ್ಥ ಮಲ್ತೊನ್ನ ಒಂದು ಭಾಗ್ಯ ತಿಕ್ಕೊಂಡು ಭಗವಂತ ಏರು ಬಂದು ಗೊತ್ತಾಂಡು ಇತ್ತ ಅರ್ಥ ಆಂಡು ಮರತ ಬುಡಕ್ಕೆ ನೀರು ಮೈತಂಡ ಪೂರ ರೆಂಬೆ ಕೊಂಬೆಗಳ ಪೋಪುಂಡು ಪಂಡ ಭಗವಂತನ ಕೃಷ್ಣನ ಆರಾಧನೆ ಮಲ್ತಂಡ ಅದನ್ನ ಬೇತೆ ಅಂಶಲೈನ ದೇವತನ ಕಲೆಗಳ ಒಂದು ಪೂರ ಪೋಪುಂಡು ಅಂಚಾದ ಪ್ರತ್ಯೇಕ ಆಕಲ್ನ ಆರಾಧನೆ ಮಲ್ಪೊಡು ಇಜ್ಜಿ ಭಗವಂತನನ್ನೇ ಆರಾಧನೆ ಮಲ್ಪೊಡು ಕಡೆಕಾದ ಮುಕ್ತಿ ಕೊರಪಿನಾರ ಆರೆ ಮುಕುಂದನ್ನೇ ಬಂದು ಗೊತ್ತಾಂಡು. ಒಂದು ಕ್ಲಾಸಿನ ಕೇಂದ್ರದ್ದು ಜೀವನದ ನೌಕೆ ಪಂಡ ಒಲ್ಪನ ಸುಳಿಟ್ಟು ಬೂರ್ದಿತ್ತಿನ ಇತ್ತೆ ದಡ ಸೇರವನ ಒಂದು ಭವಸಾಗರಡ್ ಪಾರಾಪಿನ ಒಂಜಿ ಮಾರ್ಗ ತಿಕ್ಕೊಂಡು ಮಾನವ ಜನ್ಮದ ಸಾರ್ಥಕತೆ ದಾದ ಬಂದು ಗೊತ್ತಾಂಡು. ಅವಿದ್ಯೆಡಿ ತಿನ್ನಕಲೆಗ್ ವಿದ್ಯೆ ಪಂಡ ಒಂದು ಆಧ್ಯಾತ್ಮಿಕ ವಿದ್ಯೆ ತಿಕ್ಕೊಂಡು ಇಜಾಂಡ ಒಂದು ಭೌತಿಕದ ಇಂದ್ರ ತೃಪ್ತಿಡಿ ಮುರ್ಕೊಂದು ಒಡೆತನದ ಭಾವನೆ ಹಿಡಿತದ್ದು ಯಾನು ಎನ್ನ ಪನ್ಪಿನ ಭಾವನೆ ಇತ್ತೆ ಪೂರೆಲ್ಲ ಭಗವಂತನೇ ಮುಂದೇನು ಅರೇಗೆ ಅರ್ಪಣೆ ಮಲ್ಪೊಡು ಅರೇಗೆ ಶರಣಾಗತಿಗಂಡ ಅರೆ ಒಂದು ಭವಸಾಗರ ಪಾರು ಮಲ್ತದ್ದು ಒಂದು ಜನ್ಮ ಮರಣದ ಚಕ್ರ ಹಿಡ್ದು ಪಿದಾಯ ದೆಪ್ಪೇರು ಪಂದಾರ್ತಾಂಡು. ನಮ್ಮ ಏರು ದೇವೇರೇರು ನಮ್ಮ ದೇವೇರ್ನೊಟ್ಟು ದಾದ ಸಂಬಂಧ ದಾಯಿ ಇಡೆಬೈದ ಓಲು ಪೋಡು ಮೃತ್ಯು ಎಂಚ ಪ್ರಾಪ್ತಿ ಮಲ್ಪೊಡು ಒಂದು ಪೂರ ವಿಧಿವತ್ತಾದ ಜ್ಞಾನ ತಿಕ್ಕೊಂಡು ಅಂಚಾದ ಸದಾ ಭಗವಂತನ ನಾಮ ಜಪ ಮಲ್ತೊಂದು ಶಾಸ್ತ್ರದ ನಿಯಮಗಳನ್ನು ಪಾಲನೆ ಮಲ್ತೊಂದು ಭಗವಂತನ ಮಹಿಮಾತಿಶಯಲನ್ನು ಕೇನೊಂದು ಈ ಭೌತಿಕದ ತ್ರಿಗುಣಡ್ದು ಕರ್ಮದ ಜಟಿಲತೆಡ್ದು ಪಾಪದ ಪ್ರಕ್ರಿಯೆ ಹಿಡ್ದು ಅಂಚನೆ ಈ ಮಾಯದ ಬಂಧ ನಡೆದು ತಪ್ಪುಡ ಅವನಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲ. ಒಂದು ನಂಗೆ ಕೇವಲ ಒಂದು ಭಗವದ್ಗೀತೆ ಕ್ಲಾಸಿಗೆ ಜಾಯಿನ್ ಆಂಡನೇ ಗೊತ್ತಾಪಿನಿ ಇಜಿಂದ ನಮ್ಮದೇ ಉನೇನು ಭಗವದ್ಗೀತೆಯನ್ನು ಪೂರ ಓದೋಣ ನಂಗೆ ದಾಲ ಅರ್ಥ ಆಪುಜಿ. ಒಂಜಿ ಪಕ್ಕಿದ ಸ್ಟೋರಿ ಉಂಡು ಬಂಡ ಪಕ್ಕಿಲು ಒಂಜಿ ಬೇಡೆ ಪಕ್ಕಿಲೆಗ್ ಜಾಲ್ ಪಾಡದಿತ್ತು ನೆಟ್ ಪಾಡ್ದಿದ್ದು ಐಟ್ ಪೂರ ಧಾನ್ಯలను ಪಾಡ್ದಿತ್ತೆಗೆ ಪಕ್ಕಿಲು ಅವು ನೆಟ್ಟಿನ ತುಪ್ಪ ಧಾನ್ಯಲ್ ತೋಜು ನಾವೇನು ತಿನ್ರೆ ಅಕುಲು ಕುಲ್ವೇರ ಅದಾಗ ಒಂಜಿ ಪರಬತ್ತಿನ ಪಕ್ಕಿತ್ತಿನ ಪನ್ಪುಣ್ಗೆ ನಿಗುಲು ತಿನ್ನೋಡ್ಚಿ ಅವಳು ನಿಕಲ್ ನೆಟ್ ಪಾಡ್ದಿರೋ ನಿಕಲೇನು ಪತ್ತಾರೆಂದು ಅಂಡ್ ಅಕಲ್ಲಿಗೆ ಅವು ಇಂದ್ರ ತೃಪ್ತಿ ಮಲ್ಪಿನ ಒಂದು ಕಾತುರ ಅಂಚಾದ ಕಲ್ಲಿಗೆ ಹೌದು ಆಲಕೇನು ತಿನ್ಪಿನನ್ನೇ ತೋಜುಂಡು ಅವು ತಿಂದದ್ದು ಮುಗಿ ಬೊಕ್ಕ ಕಲ್ಲೆ ಗೊತ್ತಾಪುನ ಎಂಕುಲು ನೆಟ್ಟಿಡ್ ಬೂರ್ದ ಬೊಕ್ಕ ಬಿಲ್ಪರಸುಲು ಮಲ್ಪೇರಿಗೆ ಐಕ ಅವು ಪಕ್ಕಿ ಪನ್ಪುಣ್ಗೆ ಇತ್ತನಿಕಲ್ ಪಿದೈ ವರ ಸಾಧ್ಯ ಜೈಕ ನಿಕುಲ್ ಮಾತೆರ್ಲ ಒಟ್ಟೋಗಿ ಮಿತ್ರಾಲೆ ಎರಡು ಬೊಕ್ಕ ಅಂಚಿ ಪೋದಿ ನಿಕಲ್ಲೆ ಬಂಧ ನೋಡು ಪಿದೈ ವರೊಲಿ ಪಂಡಿದ್ದು ಅಂಚೆನೆ ನಮ್ಮಲ್ಲ ಒಂದು ಭೌತಿಕದ ಬಂಧ ನಡ್ಬೂರ್ದ ನಮ್ಮ ಮಾತೆರ್ಲ ಒಂದು ಕೃಷ್ಣ ಪ್ರಜ್ಞೆ ಬರ್ತದೆ. ನಮ್ಮ ಈ ಪ್ರಪಂಚನೇ ಕೃಷ್ಣಮಯ ಮಲ್ತಂಡ ನಮ್ಮ ಮಾತೆರ್ಲ ಈ ಬಂಧ ನೋಡುದು ಜನ್ಮ ಮರಣ ಪನ್ಪಿನ ಬಂಧ ನೋಡು ಪಿದಾಯ ಬರೋಲಿ ಪನ್ಪಿನ ರಡ್ಡು ಪಾತೆರನ್ನು ಮುಗಿತೊಂದುಲ್ಲೆ. ಹರೇ ಕೃಷ್ಣ. ಧನ್ಯವಾದ.